ಮೂಲೊಂಜಿ ಪ್ಲೇಸ್ಗೆ ಬತ್ತ ಎಂಕುಲು ಒಡೆಗ ಗೊತ್ತುಂಡೆ ಬಾಂಗ್ಲಾದೇಶ್ಗೆ ಬತ್ತ ಬಾಂಗ್ಲಾದೇಶ್. ಹರೇ ರಾಮ್ ಹರೇ ಕೃಷ್ಣ ಬಂದಿನಿ 10 ಸತಿ ಪಂದು ನಮ್ಮ ದುಂಪ ಓಡು ದಾಯ ಪನ್ನಗ ಇನಿ ಒಂಚೂರು ಪುಳುಂಗ್ ಪುಳುಂಗ್ ಪೋಡಿಗೆ ಹಾಪಿನ ಒಂಜಿ ಆಂಡಲ್ ನಮ್ಮ ಒಂಜಿ ಭಾರತೀಯರು ನಮಕ್ ಪೋಡಿಗೆ ದಾಲ ಇಜ್ಜೆ ಅಂಚಿದಿನ. ಸೊ ಎಂಕುಲಿನ ಒಡೆ ಬೈದ ಗೊತ್ತುಂಡೆ ಎಂಕುಲ್ ಬೈದ ಸಿಲ್ಗುರಿಟ್ ನಮ್ಮ ಇಂಡಿಯಾ ಬಾಂಗ್ಲಾದೇಶದ ಬಾರ್ಡ್ರ್ ಉಂಟು. ಸೊ ಆ ಇಂಡಿಯಾ ಬಾಂಗ್ಲಾದೇಶದ ಬಾರ್ಡ್ರ್ ಬೈದ ಎದುರು ಪೋರೆ ಬುಡ್ಪೇರೆಜ್ಜ ಗೊತ್ತಿಜ್ಜಿ. ಸೊ ನಮ್ಮ ಬಾವುಟ ಪೂರ ತೋಜೊಂದು ಅಂಚಿಡ್ ಬಾಂಗ್ಲಾದಕಲ್ನ ಬಾವುಟ ಉಂಡು ಇಂಚಿಡ್ ನಮ್ಮ ಇಂಡಿಯಾದ ಬಾವುಟ ಉಂಡು. ಸೊ ಮುಲ್ಪ ಮಿಡ್ಲಡ್ ಪೂರ ಚೆಕ್ ಪೋಸ್ಟ್ ಉಂಡು ಬಟ್ ಜನಕ್ಕುಲ ಅಂಚಿ ಪೋದ್ ಬರೋದಿಲ್ಲೇರು. ಸೊ ಪೋರೆ ಬುಡ್ಪೇರೆಜ್ಜ ಗೊತ್ತಿಜ್ಜಿ ನಮ್ಮ ಆರ್ಮಿದಕುಲ್ ಪೂರ ಉಳ್ಳೇರು. ಸೊ ಆ ಕಳ್ಳ ಒಂಚೂರು ಪಾತೆರ್ದು ಪೂರ ಎಂಚ ಉಂಡು ಪೋಲಿ ಅದಾದ ಒಂದು ಕೇನುಂಟು ನಮ್ಮ ಅಂಚಿ ಪೋರೆ ಇತ್ತಂಡ ಪೋದು ಬರ್ಕ ಏತ್ ಜನ ನಮ್ಮ ಕರ್ನಾಟಕದ ಏತ್ ಜನ ಬೈದಾರ ಬಾಂಗ್ಲಾ ಬಾರ್ಡ್ರಿಗೆ. ಸೊ ಏರ್ ಬೈದಾರ್ ಗೊತ್ತಿಜ್ಜಿ ಎಂಕುಲ್ ಏರ್ ಬೈದಾರ್ ಗೊತ್ತಿಜ್ಜಿ ಎಂಕುಲ್ ಅಂತ ಇನಿ ಬೈದ ಇಂಡಿಯಾ ಬಾಂಗ್ಲಾ ಬಾರ್ಡರ್ ತೂಲೆ ಎಂಕಲ್ ಪೋಂತು ಅವಳು ಪಾತಿರ್ಗ ನಮಸ್ತೆ. ಹಾಗೆ ಅಲ್ಲಿ ನಿಲ್ಲಿಸ್ಬೋದಂತೆ. ಪರವಾಗಿಲ್ಲ. ಕहाँ तक जा सकते हैं? वो आप गेट तक जाइए, आप लोग जाइए वहाँ खड़े हैं. ಒಂಚೂರು ಪೊಡಿಗೆ ಉಂಟು ಬಾಂಗ್ಲಾದ ಬರ್ತದ ಅಟ್ಯಾಕ್ ಮಾಡ್ತಿಂದ ದಾದ ಕತ್ತೆ ಇಂಡಿಯಾದ ಸೋಲ್ಜರ್ಸ್ ಒಂದು ಪೂರ ಕ್ರಾಸ್ ಮಾಡ್ಪೋಲಿ ಅತ್ತ ಒಂದು ಪೂರ ಕ್ರಾಸ್ ಮಾಡ್ಪೋಲಿ ಅತ್ತ ಆಡು ಪೂರ ಆಕ್ಚುಲಿ ಒಂದು ಪ್ಲೇಸ್ ದ ಪುದರ್ದಾದೆ ಗೊತ್ತುಂಡೆ ಬಾಂಗ್ಲಾ ಇಕೋ ಪಾಯಿಂಟ್ ಪಂತ. ಸೊ ಮೂಲು ಡೆಡ್ ಎಂಡ್ ಆಪುಂಡು ಎಂಕಲ್ನ ಇಂಡಿಯಾ ಅಲ್ಪರ್ದು ತುಲೆ ಅಲ್ಪರ್ದು ಬಾಂಗ್ಲಾದೇಶ ಸ್ಟಾರ್ಟ್ ಆಪುಂಡು. ಮೂಲ್ ತುಲೆ ಮೂಲ್ ಆ್ಯಕ್ಚುಲಿ ತುಲೆ ಬಾರ್ಡರ್ ಸೆಕ್ಯೂರಿಟಿ ಫೋರ್ಸ್ ಇಂಡಿಯಾಸ್ ಫಸ್ಟ್ ಲೈನ್ ಆಫ್ ಡಿಫೆನ್ಸ್ ಫುಲ್ಬಾರಿ ಮೂಲ್ ನಮ್ಮ ಡಿಫೆನ್ಸ್ ಫೋರ್ಸ್ದ ಬಗ್ಗೆ ಬರೀತೇರು. ಬೊಕ್ಕ ನಮ್ಮ ಬಾವುಟಲ ಉಂಡು ಸೆಲ್ಯೂಟ್ ಮಲ್ಪಗ ಬಾವುಟಗ್. ಸೊ ಅಂಚಿ ಬಾಂಗ್ಲಾದ ಬಾವುಟ ಮುಟ್ಟ ಪೋರೆ ಬುಡ್ ಪೂಜೆ ತೋಜೋಡು. ಸೊ ಎದುರು ಪೋಯ್ ಅವಳು ಮಿಲ್ಟ್ರಿದಾಗುಲ್ ಪೂರ ಉಳ್ಳೇರು ಪಾತಿರ್ದಾರ ಕದಾ ಒಳೈತಾರೆ ಬಿಡ್ತಾರೆ ಅಂತ ಇದ್ದೀಯಾ ಅವು ಬಾಂಗ್ಲಾದ ಕುಲ ಅಂತು ಅವು ಬಾಂಗ್ಲಾದೇಶದ ಕುಲ ಅಂತು ಬಾಂಗ್ಲಾದ ಕುಲ ಅಂತು सर नमस्ते. कहाँ तक जा सकते हैं? आगे नहीं जा सकते. वीडियो मत बनाओ, कहीं चले जाओ. पता है तो आप कहीं नहीं जा सकते. वीजा पासपोर्ट लेकर बांग्लादेश जाओ, उधर कोई वीडियो मत. बिना पासपोर्ट नहीं जा सकते. नहीं वीडियो मत बनाओ. वीडियो नहीं. ಚೆಕ್ ಪೋಸ್ಟ್ ಅಂಚಿಡ್ ಮಾರು ನಮ್ಮ ಅವು ಬಾಂಗ್ಲಾ ಅವು ಈ ರೆಕಾರ್ಡ್ ಮಾಡ್ಕೊಳ್ಸಿ ಬನ್ನಿ ಅಂತದೆ. ಸೊ ತುಲೆ ಇಡೇ ಮುಟ್ಟ ಎಂಕಲ್ ನಿತ್ತೆ ವಾಕ್ ಸ್ಟಾಪ್ ಆಪುಂಡು ನನ್ನ ಪೋರೆಗೆ ಆಪುಜಿದ ಪಂಡ ಮೂಲ್ ಬಂದ್ ಆಪುಂಡು ನನ್ನ ಗೇಟ್ ಪಾರ್ದಿರು ಚೆಕ್ ಪೋಸ್ಟ್. ಸೊ ಎಂಕಲು ಬಾಂಗ್ಲಾದೇಶ್ ಬೊಕ್ಕ ಇಂಡಿಯಾದ ಮಿಡ್ಲದು ಉಳ್ಳ ಎಂಕಲು ಇಂಡಿಯಾ ಬಾರ್ಡರ್ದು ಉಳ್ಳ ಅಂಚಿಸಿನಾಗ ಬಾಂಗ್ಲಾದೇಶದ ಜನಕುಲೆನು ತೂವಲಿ ಮಸ್ತ್ ಜನ ಉಳ್ಳೇರು ಉಂಡು ತೂಲೆ ಅವಳು ಊಲುಂಡು ಇಂದ
ಅವಳು ಬಾಂಗ್ಲಾದೇಶದ ಫ್ಲಾಗ್ಲ ಉಂಡು ಬೊಕ್ಕ ಇಂಚಿನ ಸೈಡ್ ಎಂಕುಲು ಬತ್ತ ಅತ್ತ ಅಂಚನೆ ಅಕುಲ್ಲ ಬತ್ತದು ತೂ ಅಂತುಲ್ಲೆರು ಇಂಡಿಯಾ ಬಾರ್ಡರ್ ಅಕಲ್ನಲ್ಪ ದಾದ ಪಂಡ ಬಟ್ ಅಕಲ್ನಲ್ಪ ದಾದ ಪಂಡ ಆರ್ಮಿ ಅವಡ್ ಬೊಕ್ಕ ನಮ್ಮ ಮೂಲು ನಮ್ಮ ಆ್ಯಕ್ಚುಲಿ ಇಂಡಿಯಾದ ಗೇಟ್ ಉಂಡು ಮುಲ್ಪ ಫುಲ್ ಚೆಕ್ ಪೋಸ್ಟ್ ಉಂಡು ಗೇಟ್ ದುಲೈ ಪೋರೆ ನಮ್ಮ ಆರ್ಮಿದ ಅಕುಲ್ ಬುಡ್ಪುಜೇರು ಸೊ ಅಕಲ್ನಲ್ಪ ಜನಕುಲು ಒಂಜಿ 500-1,000 ಜನ ಅಂಚು ಇಂಚು ಫ್ರೀ ಆದ ಎಂಕುಲು ಗೇಟ್ ಇಡ್ ಮುಲ್ ತೋನ್ನುಲ್ಲ ನಿಕಲೆ ತೋಜುನ ತುಲೆ ಸೊ ತುಲೆ ಅಂಚೆ ಸೈಡ್ ಫೋಟೋ ಸೊ ಅಕಲ್ನಲ್ಪ 500-1,000 ಜನ ಅಂಚಿಂಚಿ ಪೋಂದುಲ್ಲೇರು ಶೋ ಕೊಡು ಎಂಕುಲ್ ಆ್ಯಕ್ಚುಲಿ ನಮ್ಮ ಮಿಲ್ಟ್ರಿದ ಅಕಲ್ಟ ನಮ್ಮ ಕೇಂಡ ಆ್ಯಕ್ಚುಲಿ ಅಕುಲ್ದ ಬಂಡೇರು ಬಂಡ ಅಕಲ್ನಲ್ಲಿ ಚೆಕ್ ಪೋಸ್ಟ್ ಏಜಿಗೆ ಇಂಚ ಗೇಟ್ ಚೆಕ್ ಪೋಸ್ಟ್ ಆರ್ಮಿ ಅವನ್ ಪೂರ ಅಲ್ಪ ದಾಲೇಜಿಗೆ ಬಾರ್ಡ್ರಡ್ ಸೊ ನಮ್ಮ ಇಂಡಿಯನ್ ಬಾರ್ಡ್ರ್ ಮಸ್ತ್ ಟೈಟ್ ದೀತೇರು ಮುಗ ಫುಲ್ ಬೇಲಿ ಪಾಡ್ದೇರು ಬೊಕ್ಕ ನಡೂಟೆ ಗೇಟ್ ಉಂಡು ಬೊಕ್ಕ ನಮ್ಮ ಸೆಕ್ಯೂರಿಟಿ ಕೊರೆಗೋಸ್ಕರ ಮುಲ್ಪ ಏರೆಲ್ಲ ನಮ್ಮ ಕಲೆನ ಅಂಚಿಂಚಿ ಪೋರೆ ಬುಡ್ಪುಜೇರು ಸೊ ನಮ್ಮ ಈತ ಎಡ್ಡೆಡ್ ಉಂಡು ಅಕಲ್ ನಾವು ಮಸ್ತ್ ಜನ ಅಂಚಿಂಚಿ ಪೋಂದುಲ್ಲೇರು ಸೊ ಅಕಲ್ ನಾವು ಚೆಕ್ ಪೋಸ್ಟ್ ಅವನ್ ಪೂರ ದಾಲೇಜಿಗೆ ಸೊ ಮಸ್ತ್ ಖುಷಿ ಫಸ್ಟ್ ಟೈಮ್ ಒಂಜಿ ಎಂಕುಲ್ ಬೇತೆ ದೇಶದ ಬಾರ್ಡ್ರ್ ನಮ್ಮ ಈತ ಕೈ ತೊಳ್ದೆ ಎಂಕುಲ್ ತೂವೊಂದಿಪ್ಪುನು ಸೊ ನಮ್ಮ ಇಂಡಿಯಾದ ಆರ್ಮಿಗೆ ಒಂಜಿ ಸೆಲ್ಯೂಟ್ ಪನ್ಕ ఒక తోలే మూలు వినిష్ కుల్దే సెక్యూరిటీ నెక్స్ట్ ఆయ ఆర్మీకి పోపేగారే అంచ మూలు కుల సో ಎಂಕುಲು ಬಾಂಗ್ಲಾದೇಶ್ ಬೊಕ್ಕ ಎಂಕಲ್ನ ಇಂಡಿಯಾ ಭಾರತದ ಬಾರ್ಡರ್ ತೂದು ಎಂಕುಲು ಇತ್ತೆ ಪಿದಾಡೊಂತುಲ್ಲ ಸೊ ಮಸ್ತ್ ಪ್ರೌಡ್ ಆವಂತುಂಡು ಬೊಕ್ಕ ಮಸ್ತ್ ಖುಷಿ ಆವಂತುಂಡು ನಮ್ಮನ ಬೊಕ್ಕ ನಮ್ಮ ದೇಶನ ರಕ್ಷಣೆ ಮಲ್ಪಿನ ಯೋಧರಿಗೆ ಒಂಜಿ ಸಲ್ಯೂಟ್ ಮಲ್ತೊಂದು ಈ ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲ ಪೋಯಾ ಪಾಕಿಸ್ತಾನ ಖುಷಿ ಅಂಡ ಬಾರ್ಡರ್ ತೂದು ಎಂಕ್ ಮಸ್ತ್ ಖುಷಿ ಅಂಡ ಎಂಕ್ ಒಂಜಿ ಪ್ರೌಡ್ ಫೀಲಿಂಗ್ ಬರ್ತುಂಡ ಅವ್ರು ತೂದು ನಮ್ಮ ಇಂಡಿಯನ್ಸ್ ಬಂತು ಬೊಕ್ಕ ಇತ್ತೆ ಎಂಕುಲು ಬಾಂಗ್ಲಾದೇಶ್ ತೂದಾಂಡತ್ತೆ ಮೂಲು ಏರಾಂಡ್ಲ ಕೇಂಡ ಉಂಡತೆ ನೀ ಈ ಬೇತೆ ದೇಶ ತೂತನ ಕೇಂಡ ಏನ್ ತೂತೆ ಪಡ್ಪೆ ಅತ್ತ ಏನ್ ಕಣ್ಣಾರೆ ತೂತೆ ಏನ್ ಬಾಂಗ್ಲಾದೇಶ್ ತೂತೇನ್ ಸೊ ಅಂಚೆ ಎಂಕ್ ಪಾಕಿಸ್ತಾನ್ಲ ತೂಡು ಓಲ್ತೊಂದ್ ಪೋಲೆ ಬಾರ್ಡರ್ ತೂತ್ ಬರ್ಕ ಪಾಕಿಸ್ತಾನ್ಲ ಪೋಯ್ ಯಾನೇ ತ PM ಸೊ ದಾದಾ ಉಡು ಪೋಯ್ PM ಅಂದ ಅವು ಏಪ ಕನ್ನಡ